ಕುಡ್ಲಾ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೂ ಸ್ವಾಗತ. ಎಸ್ ನಮ್ಮೊಟ್ಟಿಗೂ ರಡ್ಡೆ ಕ್ರೇಜ್ ಸಿನಿಮಾದ ಬಗ್ಗೆ ಪಾತಿರ್ರೆ ಬಿಸ್ಮಯ್ ವಿನಾಯಕರುಲ್ಲೇರು ಆರಿಸತಿ ಲ್ಯಾಂಡ್ ಸೇಲ್ ಮಲ್ಪುಜರ್ಗೆ ಬಟ್ ಒಂಜಿ ಸಿನಿಮಾದ ಬಗ್ಗೆ ಪಾತಿರ್ಗ ಎಸ್ ರಂಗ್ ಸಿನಿಮಾ ಆಯೋಕ್ಕ ಒಂಜಿ ಲಾಂಗ್ ಗ್ಯಾಪ್ ಕೊರಿಯರ ಅಂದ್ ಒಂಜಿ ರಡ್ಡೆ ಕ್ರೇಜ್ ಸಿನಿಮಾ ತಾನೆ ಜೇಮ್ ಪಂಡದೆ ಆಕ್ಟಿಂಗ್ ಮಸ್ತ್ ಎಂಜಾಯ್ ಮಲ್ತೊಂದಿತ್ತೆ ಅಂದ್ ಸೊ ಅಂಚಾದು ಒಂಜಿ ಗ್ಯಾಪ್ ತಿಕ್ಕಿಂಡೆ ಇಂಕ್ ಬೊಕ್ಕ ಎಂಚಿನ ಅನ್ಪಂಡ ಒಂಜಿ ಸಿನಿಮಾ ಮಲ್ಪೊಡುಂದ ಅಂಡ್ ಸೊ ತುಳುಟು ಬರ್ಪುನ ಬೇತೆ ಬೇತೆ ಸಿನಿಮಾಲ ಆವಡು ರೈತ ಜಾನರ್ ಟೈಪ್ಲ ಬೇತಂಡು ಒಂಜಿ ಬೇತಿನ ಒಂಜಿ ರೀತಿದ ಒಂಜಿ ಸಿನಿಮಾಲ ಏನು ಕನಾವಡು ಅನ್ಪುನಂಜಿ ರಂಗಲ ಎಂಕುಲ ಆ್ಯಕ್ಚುಲಿ ರಂಗದ ಮೇಯ್ನ್ ಪಿರವ್ ಇತ್ತಿನ ಆ್ಯಕ್ಚುಲಿ ಸುವರ್ಣ ಒಂಜಿ ಡ್ರೀಮ್ ಅವು ಮೂವಿ ಮನ್ಪೊಡುಂದು ಸೊ ಸುವರ್ಣ ಎಂಚಿನ ಅನ್ಪಂಡ ನೆತ್ತ ಕೋರ್ಸ್ ಮಾತ ಡೈರೆಕ್ಷನ್ದ ಕೋರ್ಸ್ ಮಲ್ತದು ಐರ್ದ ಬೊಕ್ಕ ಎಂಕುಲು ಒಟ್ಟಿಗೆ ಸೇರ್ನಿ ಸ್ಟೋರಿಗೆ ಯಾನೈಟ್ ಕಾಮಿಡಿದ ನೇನು ಮಲ್ತಂಪೋಯ ಮೇಯ್ನ್ ಸ್ಟೋರಿ ಸುವರ್ಣ ಮಲ್ತೊಂದಿತ್ತೆ ಸೊ ಅಂಚೆ ಅಂಕಲ ರಡ್ಜಂತ ಒಟ್ಟಿಗೆ ಸೇರ್ದು ಒಂದಾಯ್ನಿ ಸೊ ಕಾಮಿಡಿದ ಸ್ಕೆಚ್ ಮಲ್ತೊಂದಿತ್ತು ಲೆಕ್ಕನಿ ಆ ಪಿ ಪನ್ಪುನ ಕ್ಯಾರೆಕ್ಟರ್ ಅಲ್ಪ ಬತ್ತಿ ನಾವು ಸೊ ಅವೇನು ಅದಕ್ಕೆ ಯಾನೇ ಸೂಟೇಬಲ್ ಬಂದು ಅಲ್ಪ ಡಿಸೈಡ್ ಆದ ಬೊಕ್ಕ ಅವೇನು ಯಾನ್ ಮಲ್ತೀನಿ ಅಂಚ ವಿಸ್ಮಯ್ ವಿನಾಯಕ್ ಪನ್ನಗ ಜನಕ್ಲಿಗ್ ಎಕ್ಸ್ಪೆಕ್ಟೇಷನ್ ಇಪ್ಪುನ್ ಕಾಮಿಡಿ ಪಂಡ ಈ ರಡ್ಡೆ ಕ್ರೇಜ್ ಸಿನಿಮಾಡು ಕಾಮಿಡಿ ಉಂಡ ಅತ್ತು ಬೇತೆದಾದನ್ನೆಲ್ಲ ಉಂಡ ಕಾಮಿಡಿಡೆ ಸ್ಟೋರಿ ಉಂಡು ಆ ಸ್ಟೋರಿ ಇಟ್ ಸೆಲ್ಫ್ ಇಸ್ ಅ ಕಾಮಿಡಿ ತೂನಾಗನೆ ಆ ಸ್ಟೋರಿದ ಲಿಂಕ್ ಲಂಚನ್ ಉಂಡು ಇತ್ತೆ ಇಂಚಾಪುನದ ಮಾರ ಚಾನ್ ಅವು ಏನೊಂದು ಪೋಪರು ಜನಕುಲು ಸೊ ಅವು ಒಂಜಿ ಎಕ್ಸ್ಪೆಕ್ಟ್ ಮಲ್ತದ ಒಂಜಿ ತೆಲಿಪುನ ಉಂಡತೆ ಕಾಮಿಡಿ ಸೊ ಅವು ಒಂಜಿ ಬೇತೆ ರೀತಿದ ಅಂದು ಜನಕ್ಲೆಗ್ ಎಂಜಾಯ್ ಮಾಡ ಒಂಜೊಂಜಿ ಯಾವೊಂದು ಪೋನಾಗ ಒಂಜೊಂಜಿ ಪಂಚ್ ಇಂದು ತಿಕ್ಕೊಂದು ಪೋಪುಂಡು ಆಯ್ತಾ ಲೈಕ್ ಶಕ್ ಇತ್ತೆ ಇಂಚಾಪುನು ಮಾರ ಅಂಚ ಆ ಟೈಪ್ ದ ಕಾಮಿಡಿ ಇಂದು ಮಲ್ತೊಂದು ಪೋತೆ ಎಸ್ ಈ ರೊಂಜಿ ಅಭಿನಯದ ಎಂಕ್ಲಿಗೆ ಒಂಜಿತ್ತೆ ಡೈಲಾಗ್ ಪನ್ನೋಡು ನಮ್ಮನ್ನ ಪ್ರೇಕ್ಷಕರಿಗೋಸ್ಕರ ಓಪನ್ ಪರ್ಪಲ್ ಓಕೆ ಸತ್ಯಪಣ ಬಾಹುಬಲಿಂದಾಯ್ ಕಿರ್ನಿಪನ್ ಕಟ್ಟಪ್ಪ ಯಾ ನಿನನ್ ಬೂಡಾಯೇ ಓಕೆ ರಿಯಲ್ ಕ್ಯಾರೆಕ್ಟರ್ ಬೊಕ್ಕ ಆ ಒಂಜಿ ಡೈಲಾಗ್ ಐಟ್ ಒಂಥರ ಬುದ್ದು ಪಾರ್ಟ್ ಅಂಚಿನ ಪುರ ಆಕ್ಟ್ ಮಲ್ಪುನ ದಾದ ಒಂಜಿ ಅನಿಸಿಕೆ ಬರ್ಪುಣಿರಿ ಆ್ಯಕ್ಚುಲಿ ಆಯ್ತು ಇನ್ವಾಲ್ವ್ಮೆಂಟ್ ಜಾಸ್ತಿ ಬೋರ್ಡ್ ಆಪುಂಡು ನಮ್ಮ ಸೊ ಬುದ್ಧೂನ್ ಪನ್ನಾಗ ಆಯ್ತು ಇರ್ನ ಗೆಸ್ಚರ್ಸ್ ಬಾಡಿ ಲ್ಯಾಂಗ್ವೇಜ್ ಅವು ಒಂದು ಮಾತ ಚೇಂಜ್ ಆವಡು ಇರ್ನ ಕೈತ ಮೂಮೆಂಟ್ಸ್ ಆವಡು ಟೋಟಲ್ ಪಾತಿರ್ನ ಸೊ ಐಗೋಸ್ಕರ ಆ ಲ್ಯಾಂಗ್ವೇಜ್ ಒಂದು ವಾಯ್ಸ್ಲ ಮಾಡ್ಯುಲೇಷನ್ ಮಂತೀನಿ ಐಗೋಸ್ಕರನೇ ಬಾಡಿ ಲ್ಯಾಂಗ್ವೇಜ್ ಐಕೆಗೋಸ್ಕರನೇ ಚೇಂಜ್ ಮಾಡ್ತೀನಿ ಕ್ಯಾರೆಕ್ಟರ್ ಐತೆ ಇನ್ವಾಲ್ವ್ಮೆಂಟ್ ಪನೋಲಿ ನಮ್ಮ ಇತ್ತೆ ವಿಸ್ಮಯ್ ವಿನಾಯಕರೇ ನಮ್ಮ ತೂಪುನ್ ಪಂಡ ಆಸ್ ಎ ನಿರ್ದೇಶಕರಾದ ಇರ್ಲ ತೂದಿಪ್ಪರ್ ಮಸ್ತ್ ಸಿನಿಮಾ ನಮ್ಮ ತುಳು ಇಂಡಸ್ಟ್ರಿ ಬರೋದುಂಡು ಅಂಡ್ ನಮ್ಮ ಪ್ರೇಕ್ಷಕರಿಗೆ ತುಳು ಸಿನಿಮಾನೆ ಬೊರ್ಚಿ ಪನ್ಪುನಂಚಿನ ಒಂಜಿ ಮೈಂಡ್ ಸೆಟ್ ಕ್ರಿಯೇಟ್ ಆತನು ದಾದ ರೀಸನ್ ಆದಿಪ್ಪು ಮಂಡ ಕೆಲವರಿಗೆ ಸ್ಟೋರಿ ಇಷ್ಟ ಅಂಡ ಕಾಮಿಡಿ ಪುಜ್ ಪನ್ಪೇರು ಕಾಮಿಡಿ ಐತುಂಡ ಸಿನಿಮಾಡು ಸ್ಟೋರಿ ಇಜ್ಜಿ ಪನ್ಪೇರು ಈ ಒಂಜಿ ರಡ್ಡೆ ಕ್ರೇಜ್ ಸಿನಿಮಾಲ ಇರ್ನ ಬರೋದುಂಡು ಜನಕಲ್ನ ಎಕ್ಸ್ಪೆಕ್ಟೇಷನ್ ಪಂಡ ಜನಕುಲು ಎಂಚಿನ ಒಂಜಿ ಎನ್ನಿದು ಆ ಸಿನಿಮಾಗ ಪೋವುಲಿ ಎಸ್ ಸಿನಿಮಾದ ಬಗ್ಗೆ ಪನ್ನೋಡುಂದಂಡ ಅವು ಜನಕುಲು ಇತ್ತೆ ಪಾತೇರು ನಾವು ಅವು ತಪ್ಪತ್ತದೆ ಬಲ್ಲಿ ದಯಬಂಡ ಸಿನಿಮಾ ತೂಪುನಾಗ್ಲಿಗೆ ಸಿನಿಮಾ ಎಂಚಾನ್ ಗೊತ್ತಾಪು ನಮ್ಮ ಸಿನಿಮಾ ಇಂಡಸ್ಟ್ರಿ ಇತ್ತಿದ್ದು ಸೊ ಜನಕುಲು ಸರಿ ಜೇರಿ ತುಳು ಆಡಿಯನ್ಸ್ ಸರಿ ಜಿ ತುಳು ಪಿಕ್ಚರ್ ತೂಪು ಜೇರಿ ಪನ್ಪು ನಾವು ತಪ್ಪು ಉಂದಾಪು ದಯಬಂಡ ನಮ್ಮ ಕರೆಕ್ಷನ್ ಫಸ್ಟ್ ಮಲ್ತು ನೋಡಿ ಸೊ ಮೇಯ್ನ್ ಆದ್ ತುಳು ಸಿನಿಮಾಲಡಿ ಎಂಚಿನ ಮಾತ ಬೋರ್ಡ್ ಪನ್ಪು ನಾವು ಕೆಲವರು ಎಕ್ಸಾಕ್ಟ್ ಪಿಕ್ಚರ್ ಎಜ್ಜಿಂದ ಆಪುಂಡು ಪಂಡ ಎಂಚಿನ ಮಾತ ಬೋರ್ಡ್ ಒಂದು ಕನ್ಫ್ಯೂಷನ್ ಆತೇರು ಸೊ ಕಾಮಿಡಿ ಮಾತ್ರ ಮೂಲ ಕ್ಲಿಕ್ ಆಪುನು ಕಾಮಿಡಿ ಮಾತ್ರ ಮಲ್ತಂಡ ಇಮೇಟ್ ಸ್ಟೋರಿ ದಾಲೆಜ್ಜಿಂದಂಡ ಇಮೇಟ್ ಐತಲ್ಲ ಫಾಲ್ಟ್ ತೋಜೊಂದುಂಡು ಸೊ ಓವರ್ ಆಲ್ ದಾದ ಬೋರ್ಡ್ ಪನ್ಪು ನಾವು ಮೂಲು ತುಳು ತೆಂಚಿನ ಅನ್ಪಂಡ ನಮ್ಮ ತುಳು ತಕ್ಕಲು ಮಾತಾ ಭಾಷೆದ ಸಿನಿಮಾಲ ತೂಪ ಮೂಲು ತಮಿಳ್ಲ ಹಿಟ್ ಆತಂಡು ಮಲಯಾಳಂಲ ಹಿಟ್ ಆತಂಡು ತೆಲುಗುಲ ಹಿಟ್ ಆತಂಡು ಸೊ ಮಾತಾ ರೀತಿದ ಇಂಗ್ಲೀಷ್ ಕೂಡ ಥಿಯೇಟರ್ ಪೋಣಂದ ಅವೆಂಜರ್ಸ್ ಬೈದನು ಮಾತಾ ಫುಲ್ ಆತನು ಒಂಜಿ ದಿನ 32-40 ಶೋ ಫುಲ್ ಆತನು ಒಂಜೇ ದಿನ ಅವಲ ನಮ್ಮ ಊರುಡೆ ಸೊ ಆತ ಮಾತ ಒಂದುಂಡುಂದಾಂಡ ತುಳುತ ಪಿಕ್ಚರ್ಲ ನಮ್ಮ ಅವೇ ಲೆವೆಲ್ ಕೊನೆಯ ಅಂದಾಂಡ ಇಂಗ್ಲೀಷ್ದ ಲೆವೆಲ್ ಅತ್ತು ಆಡಿಯನ್ಸ್ ಒಂಜಿ ತೂಪುನ ಒಂಜಿ ಎಂಜಾಯ್ ಮೇಯ್ನ್ ಆದ್ ನಮ್ಮ ಮಲ್ಪುನ ಅಂಚಿನ ವರ್ಕ್ ಗ್ರೌಂಡ್ ವರ್ಕ್ ಅಂಚಿನ ಗೊತ್ತಂಡೆ ಅವು ಕಮ್ಮಿ ಉಂಡು ಅವನು ಅವು ಮಸ್ತ್ ಬೋಡು ಸೊ ಎಂಕುಲು ಒಂಜಿ ತಿಂಗಳು ಪಿಕ್ಚರ್ ಮಲ್ತು ಮುಗಿತಾ ಒಂಜಿ 2 ವಾರ ಪಿಕ್ಚರ್ ಮಲ್ತು ಸ್ಟೋರಿ ಬರೆದು ಮುಗಿತಾ ಅವತ್ತು ಬೋಡ ಏನು ಮೂಲು ಸ್ಕ್ರೀನ್ ಪ್ಲೇ ಪನ್ಪುನ ಅವು ಎಂಚ ಉಂಡು ಪನ್ಪುನದ ಬಗ್ಗೆ ಒಂಜಿ ಅಕಲನ್ ಒಂಜಿ ಪ್ಯಾನಲ್ ಕುಲ್ಲ ಅವಳು ಒಂಜಿ ಗ್ರೂಪ್ ಒಂಜಿ ಕುಲ್ಲದು ಐಟ್ ಅವರ ಸ್ಟೋರಿಲಿ ಮಾತ್ರ ಬ್ರೀಫ್ ಮಲ್ತದ್ದು ನೆಟ್ ಅಂಚೆ ಬೊಡು ಡಿಸ್ಕಸ್ ಮಲ್ತುಂಡ ಒಬ್ವಿಯಸ್ಲಿ ಎಂಕ ಆಪುಂಡು ತುಳು ಸಿನಿಮಾಲ್ನ ಒಂಜಿ ಎಡ್ಡ ರೀತಿಡ್ ಕೊರೋಲಿ ಆ ಪ್ರಯತ್ನ ಇರ್ಲ ಮಲ್ತೊಂದಿಜ್ಜೇರು ಸ್ಟೋರಿ ಬೇರೆ ಬೇರೆ ಟಕ್ಕ ಶೂಟಿಂಗ್ ಸ್ಟಾರ್ಟ್ ಮಲ್ಪೇರು ಸೊ ಶೂಟಿಂಗ್ ಸ್ಟಾರ್ಟ್ ಆಯ್ನ ಹಿಡ್ದು ಬೇಕಾ ಗೊತ್ತಾಪುಂಡು ಅವು ಲ್ಯಾಗುಂಡು ಒಂದು ಲ್ಯಾಗುಂಡು ಅಪ್ಪ ಗಂಜಿ ಆಪುಂಡು ದಿನ ಜಾಸ್ತಿ ಬೇಕು
ಸೊ ಶೂಟಿಂಗ್ ದ ಪ್ರೀ ಟೈಮ್ ಎಂಚಿನುಂಡ ಅಪ್ಪಗನೇ ಸ್ಕ್ರಿಪ್ಟ್ ದ ಬೊಕ್ಕ ಸ್ಕ್ರೀನ್ ಪ್ಲೇ ದ ಮಾತ ವರ್ಕ್ಲ ಫಿನಿಶ್ ಆದ್ ಐದು ಬೊಕ್ಕ ಶೂಟಿಂಗ್ ಅವನೋಡು ಸೊ ಎಂಕುಲು ಎಂಜಿನ ಮಲ್ಪಂಡ ಎಂಕುಲು ರಂಗಡ್ಲ ಅಂಚನೆ ಮಲ್ತಿನಿ ರಂಗಡ್ ಎಂಕುಲು ವರ್ಕ್ಶಾಪ್ಲ ಮಲ್ತ ಆರ್ಟಿಸ್ಟ್ ನಕ್ಲೆಗ್ ನೇಟ್ಲೆ ನಾನು ಕೆಲವು ಕ್ಯಾರೆಕ್ಟರಿಗೆ ವರ್ಕ್ಶಾಪ್ ಮಲ್ದೆ ಇಲ್ಲ ಕೆಲವು ಹೊಸತ ಆ್ಯಕ್ಟರ್ಸ್ ನಕ್ಲಿರು ಮಲ್ಲ ಆ್ಯಕ್ಟರ್ಸ್ ನಕ್ಲಿಗೆ ಅಗತ್ಯ ಪೂಜೆ ಅಕ್ಲಿಗೆ ಎಂಕುಲು ಸೀನ್ ಪನ್ನಾಕನೆ ಅಕ್ಲಿಗೆ ಅಂದಾಜು ಹಾಕೊಂಡು ಸೊ ಹೊಸ ಆ್ಯಕ್ಟರ್ಸ್ ನಕ್ಲಿ ಏರ್ ಮಾತ್ರ ಅಕ್ಲಿಗೆ ವರ್ಕ್ಶಾಪ್ಲ ಮಲ್ತಂಡು ಒಂದಲ್ಲ ಮಲ್ತ ಬ್ರೀಫ್ಲ ಮಲ್ಪ ಇತ್ತೆ ರಡ್ಡ್ ಎಕ್ರೆ ಜಾಗ್ ನಾಟ್ ಫಾರ್ ಸೇಲ್ ಅಂಡ್ ಈ ರಡ್ಡ್ ಎಕ್ರೆ ಜಾಗ್ ಏರ್ನ ನೆಕ್ ಬಂಡವಾಳ ಪಾರ್ಟ್ನರ್ ಏರ್ ಪಂಡ ಪ್ರೊಡ್ಯೂಸರ್ ನಕ್ಲಿ ಏರ್ ಪ್ರೊಡ್ಯೂಸರ್ ನಕಲ್ ನೆಕ್ ರಡ್ಡ್ ಜನ ಒಲ್ಲೇರು ಒಂಜಿ ಸಂದೇಶ್ ಬಂಗೇರ ಬಕ್ಕೊಂಜಿ ರೋಹನ್ ಕೋಡಿಕಲ್ ಬಂದು ಸೊ ರಡ್ಡ್ ಜನ ಎಂಕ್ಲ ಫ್ರೆಂಡ್ ಸರ್ಕಲ್ ಒಟ್ಟಿಗಿತ್ತದು ಇಂಚನೆ ಪಾತೇರ್ನಾಗ ಸೊ ಎಂಕುಲ್ ಪಾಡುವ ಅಂತ ಬಂಡೇರು ಕಾಸು ಸೊ ಅಪ್ಪಾಗ ಏತು ಬಜೆಟ್ ಸೊ ಏನ್ ಬಂಡ ಒಂಜಿ ದಾವಣ ತುಳುಕು ಜಾಸ್ತಿ ಬಜೆಟ್ ದಿಯರ ಚಾನ್ಸೇ ಇಜ್ಜಿ ದಾವಣ ಕಾಸು ರಿಕವರಿ ಆವೊಂದು ಇಜ್ಜಿ ದಾವಣ ಥಿಯೇಟರ್ಸ್ ಇಜ್ಜಿ ಒಂಜಿನೆ ಬೊಕ ಮಾತಾಡಿದ ಥಿಯೇಟರ್ಸ್ ಮತ್ತೆ ಬಂದ ಆವೊಂದುಲ್ಲ ಇತ್ತೆ ಪುತ್ತೂರ್ದ ಥಿಯೇಟರ್ ಬಂದ ಆದಿತ್ತನ ಅರುಣ ಅಂದ್ ಒಂಜಿ ಇತ್ತಂಡು ಸೌ ಪ್ರಾಬ್ಲಮ್ ಬಂಟ್ವಾಳದ ಬಂದ ಆತಂಡು ಸೊ ಒಂದು ಎಂಜಾಪುಡು ಬಂಡ ಅಲ್ವ ಮತ್ತೆ ಎಡ್ಡೆ ಕಲೆಕ್ಷನ್ ಜಾಗ ಆ್ಯಕ್ಚುಲಿ ಸೊ ಅಂಡ ಥಿಯೇಟರ್ ಇಜ್ಜಿಂದ ಅಂಡ ತುಳುಕು ಪ್ರಾಬ್ಲಮ್ ನಂಗೆ ಉಪ್ಪುನ ಲಿಮಿಟೆಡ್ ಥಿಯೇಟರ್ಸ್ ಸೊ ಅವಾಗ ಬಜೆಟ್ ರೆಸ್ಟ್ರಿಕ್ಟ್ ಮಲ್ಪಡ ಸೊ ಎನ್ನ 45 ತುಲಾಯದ ಪಿಕ್ಚರ್ ಅಂತ ಬಂತೆ ಸೊ ಅದೇ ಬಜೆಟ್ ಮುಗೀತದ ಶೂಟಿಂಗ್ 23 days ಇಂದ ಬಂತೀನಿ ಬಟ್ ಸಾಂಗ್ ಒಂಜಿ ದಿನ ಎಕ್ಸ್ಟ್ರಾ ಪೋಂಡು ಒಂಜಿ ಎಕ್ಸ್ಟ್ರಾ 24 days ಎಕ್ಸಾಕ್ಟ್ ಮುಗೀತದ ಬಿಕಾಸ್ ಎಂಕುಲು ಸ್ಕೆಡ್ಯೂಲಿಂಗ್ ಅಂಚೆ ಮಲ್ದಿತ್ತ ನೀಟಾದ ಮಲ್ದಿತ್ತ ಮಾತಲ್ಲ ನಮ್ಮ ಈ ಒಂಜಿ ರಡ್ಡ್ ಎಕ್ರೆ ಸಿನಿಮಾಡ್ ಏರ್ ಮಾತ ಅಭಿನಯ ಮಾತೊಂದುಲ್ಲೆರ್ ಪ್ಲಸ್ ಕೆಲವೇರು ವಿಶೇಷ ಪಂಡ ಫಸ್ಟ್ ಟೈಮ್ ಅದು ನಮ್ಮ ಒಂಜಿ ಡೈರೆಕ್ಟರ್ಲ ಐಟ್ ಅಭಿನಯ ಮಾತೊಂದುಲ್ಲೆರ್ಂದಕ್ಕಿಂದ ಅಕ್ಲ ಬಗ್ಗೆ ದಾದ ಕೊನ್ಪರ್ ರಡ್ಡ್ ಎಕ್ರೆಡ್ ಮಸ್ತ್ ಜನ ಇತ್ತು ನವೀನ್ ಟಿ ಪಾಟೀಲ್ ಪಂಡನ್ ಅರವಿಂದ್ ಅನ್ಯ ಉಲ್ಲೇರು ಸೈಡ್ ಬೊಕ್ಕ ಮಂಜುರೈನ ನೆಟ್ ಬಾರಿ ಅಡ್ಡೆ ಕ್ಯಾರೆಕ್ಟರ್ ವಿಲನ್ ಆದುಲ್ಲೇರು ವಿಲನ್ ಅದು ಫಸ್ಟ್ ಟೈಮ್ ಅವಳ ಕಾಮಿಡಿ ಕ್ಯಾರೆಕ್ಟರ್ ಎವ್ರಿಥಿಂಗ್ ಕಾಮಿಡಿ ಟೈಪ್ ಹೋಗ್ಕೊಂಡು ಆಂಡ ಅವು ಒಂಥರ ಡಿಫ್ರೆಂಟ್ ಆದುಂಡು ಇರೇಗ ನ್ಯಾಚುರಲ್ ಆದ ಆ್ಯಕ್ಟ್ ಮಲ್ಪನ ರೀತಿ ಇಡೀ ಸಿನಿಮಾನೇ ಓಲ್ಲ ಓವರ್ ಆ್ಯಕ್ಟಿಂಗ್ ಅವು ಒಂದು ಏರ್ನೆಲ್ಲ ತೋಜಿಜಿನೆಟ್ ಬೊಕ್ಕ ದೀಪಕ್ ರೈ ಬೊಕ್ಕ ಉಮೇಶ್ ಮಿಜಾರ್ ಉಲ್ಲೇರು ಸೊ ಮೈಮ್ ರಾಮದಾಸ್ ಎನ್ನ ಬ್ರದರ್ ನವೀನ್ ಡಿಪಾಡಿಲಿ ಅನ್ನಲ್ಲ ಮೆಗ್ಯನ ಕ್ಯಾರೆಕ್ಟರ್ ಬೊಕ್ಕೊಂಜಿ ಶ್ರೀಪತಿ ಬಂದು ಬ್ಯಾಂಗ್ಳೂರ್ದ ಆ್ಯಕ್ಟರ್ ಅವರು ಸೊ ಪೃಥ್ವಿ ಅಂಬಾರ್ ಆ್ಯಂಡ್ ನಿರೀಕ್ಷಾ ಶೆಟ್ಟಿ ಸೊ ಮೊಕಲ್ನ ಕಾಂಬಿನೇಷನ್ ಉಂಡು ಬೊಕ್ಕ ಎನ್ನ ಆಬ್ವಿಯಸ್ಲಿ ಪಂಡ ದೀಪಕ್ ಶೆಟ್ಟಿ ರೋಹನ್ ಶೆಟ್ಟಿ ಸೂರಾಜ್ ಸೊ ಇಂಚಿಂದ ಮಾತಿರಲ್ಲ ಕಾಂಬಿನೇಷನ್ ಬೊಕ್ಕ ರೂಪ ವರ್ಕ್ ಆಡಿಲ್ಲೇರು ಎಡ್ಡೆ ಕ್ಯಾರೆಕ್ಟರ್ ಅನ್ನಲ್ಲ ಆ್ಯಂಡ್ ಬಾರಿ ಶೋಕ್ ಮಲ್ದೇರು ರೂಪ ಓವರ್ ಆಲ್ ಏರ್ನಲ್ಲ ಏರಿಯಾಗ ನೆಟ್ ಕ್ಯಾರೆಕ್ಟರ್ ದೂರ ಲೆಕ್ಕಜ್ಜಿ ಬೊಕ್ಕೊಂಜಿ ನಮ್ಮ ರವಿ ಎಂಕ್ಲು ಸಮಾಜ ಅಂತ ಬನ್ಪ ಸೊ ಅರ್ನಲ್ ಆ್ಯಕ್ಟಿಂಗ್ ಎಡ್ಡೆ ಆತನ ಸೆಕ್ಯೂರಿಟಿ ಗಾರ್ಡ್ ಅದು ಆ್ಯಂಡ್ ನಮ್ಮ ಅನಿಶಾ ಆರ್ಲೋಲೇರು ಸೊ ಟೋಟಲ್ ಅದು ಓವರ್ ಆಲ್ ಅದೊಂಜಿ ಎಡ್ಡೆ ಕ್ಯಾರೆಕ್ಟರ್ದ ಉಪ್ಪು ನಂಚಿನ ಮಾತಾಡಲ್ಲ ಒಂಜಿ ಕ್ಯಾರೆಕ್ಟರ್ ಈರ್ನ ಒಂಜಿ ಪಾತ್ರದ ಬಗ್ಗೆ ದಾದ ಪನ್ಪರ್ ಎನ್ನ ನೆಟ್ ಅರವಿಂದ್ ನವೀನನ್ನ ಎನ್ನಲ್ಲ ಮೆಗ್ಗಿ ಪಲೆನ ಕ್ಯಾರೆಕ್ಟರ್ ಎಂಗಲ ಅಮ್ಮೇರಿಗೆ ರಡ್ಡ ಕರೆಪ್ಪುನು ಜಾಗೆ ಸೊ ಅಂಚ ಎಂಕ್ಲು ಆಕ್ಚುಲಿ ಬರ್ಪಿನಿ ಜಾಗೆಗೋಸ್ಕರನೇ ಎಂಕ್ಲವನ ಪಾಲ ಆವಡ್ ಬಂದು ಕಾತಂದುಪ್ಪು ಸೊ ಅಂಚ ಐತ ಪಿರಾವಡ್ ಐಕೆ ಎಂಜಿನ ಮಾತ ಸರ್ಕಸ್ ಆಪುಂಡು ಸೊ ಅಂಚ ಐತ ಮಿತ್ತೆ ಸ್ಟೋರಿ ಪೋಪುಂಡು ಓಕೆ ಜಾಗದ ಬಗ್ಗೆ ಆಪನ ಚಿನ್ನ ಸರ್ಕಸ್ ದ ಬಗ್ಗೆ ಸಿನಿಮಾ ಉಂಡು ಎಸ್ ಸಿನಿಮಾ ಏಪ ರಿಲೀಸ್ ಆಪು ರಿಲೀಸ್ ಎಂಗ್ಲವೆ ಎಕ್ಸಾಕ್ಟ್ ದುವೇ ದಿನ ಅನ್ನೋದಲ್ಲ ಐತನೆ ಫಿಕ್ಸ್ ಮಲ್ದಜ ಎಂಕ್ಲ ವರ್ಕ್ ಫಸ್ಟಿಗೆ ನೀಟ್ ಆವಡು ಒಂಜಿನ ಬಕ್ಕ ಸಿನಿಮಲ್ ಮತ್ತೆ ಬರ್ರವಲ್ಲ ಸೊ ಕೆಲವರು ಎಂಕ್ಲ ಈ ದಿನ ಎಂಕ್ಲ ಆ ದಿನ ಸೊ ಮತ್ತೆ ಫಿಕ್ಸ್ ಆದಿಲ್ಲ ಎಂಕ್ಲಂಚೆ ಫಿಕ್ಸ್ ಆದಿಜ್ಜ ವರ್ಕ್ ಎಂಕ್ಲಿಗೆ ನೀಟ್ ಆದ ಎಂಕ್ಲ ಕೈಗೆ ಸೆನ್ಸರ್ ಸರ್ಟಿಫಿಕೇಟ್ ಮತ್ತೆ ಇಕ್ಕಿಬೇಕ ಆರಾಮ್ಸೆ ಒಂಜಿ ಬೆಸ್ಟ್ ಟೈಮ್ ತೂದು ಬುಡ್ಕ ಅಂದಿಲ್ಲ ಬಂಡ ಮಾತಾಡಿ ರಜೆ ಪೋಡು ಸೊ ಮಾತ ಫ್ರೀ ಆದ ತೂಪು ಲೆಕ್ಕ ಮಾತ ಕುಲೊಂದು ಆರಾಮ್ಸೆ ಆರಾಮ್ಸೆ ಮೂವಿ ರಿಲೀಸ್ ಮನ್ಪರ್ ಎಸ್ ಓಕೆ ಸಿನಿಮಾದ ವರ್ಕ್ ಓಡೆ ಮುಟ್ಟ ಬರ್ತನ್ ಕಂಪ್ಲೀಟ್ ಎಡಿಟಿಂಗ್ ಮತ್ತು ಕಂಪ್ಲೀಟ್ ಆತಂದು ನನ್ನ ಆಯರಪ್ಪನು ಆರ್ದ ವರ್ಕ್ ಆ್ಯಂಡ್ DTS ಹೌದ 5.1 ಸೊ ಅಂಚಿನ ಬೇಲೆಯಲ್ಲಿ ಮಾತ್ರ ಬಾಕಿ ಇಲ್ಲ ಈ ಸಿನಿಮಾಡು ಸ್ಪೆಷಲ್ ಆದ ದೀಪಕ್ ಶೆಟ್ಟಿ ಬೊಕ್ಕ ಸೂರಜ್ ಶೆಟ್ಟಿ ಮೊಕಲು ಅಭಿನಯ ಮಾತುಂದು ಕೇಂಡ ಆಕಡೆ ಪನ್ನಗ ಪಂಡ ಸೂರಜ್ ಶೆಟ್ಟಿ ಮೈನ್ ಅದಕ್ಕೆ ಪನ್ನಗ ಅರ್ ಆಕ್ಟಿಂಗ್ ಮನ್ಪುರ ಎಂಚ ಒಪ್ಪಿರು ಅವೇ ಯಾರಲ್ಲ ಬಂದಿತ್ತೀರಿ ನಾನು ಹಿಂಗೆ ಆ್ಯಕ್ಟಿಂಗ್ ಮನ್ಪೋಲಿ ನೇರ್ದು ಬೊಕ್ಕ ಅಂದು ಸೊ ಅರೆಗ್ಲ ಒಂಜಿ ಅರೇನ ಸ್ಕ್ರೀನ್ ತುದ್ದು ಖುಷಿ ಆತನ ಎಡ್ಡೆ ಕ್ಯಾರೆಕ್ಟರ್ ಅವು ಒಂಜಿ ಎಲ್ಲಿಯ ರೋಲ್ ಅಂಡಲ್ಲ ಅರ್ನ ಮಿತ್ತೆ ಬೈದಿನ ಒಂಜಿ ಕ್ಯಾರೆಕ್ಟರ್ ಎಡ್ಡೆ ಬೈದ ನಾವು ಅರೆಗ್ಲ ಐತಕ ತೂದಾಯಕ ಅರೆಗ್ಲ ಇಷ್ಟ ಆತನ ಖುಷಿ ಆತನ ರೀ ಎಡ್ಡೆ ಅವ ಸೀನೆ ಅಂಚ ಉಂಡವು ಎಲ್ಲಿಯ ಸೀನ್ ಅವು ಬಟ್ ಒಂಜಿ
ಎಂಟ್ರಿ ಮತ್ತೆ ಕುರ್ದ್ವಾರಿ ತುಳು ಸಿನಿಮಾ ಹೊಸತೊಂದು ಆಕ್ಟರ್ ಬತ್ತಿರಂದು ಬನ್ನೋಲಿ ಡೈರೆಕ್ಟರ್ ಕಮ್ ಆಕ್ಟರ್. ಓಕೆ ಈ ಸಿನಿಮಾ ಡೈರೆಕ್ಟರ್ ಅತ್ತ ಈ ಸಿನಿಮಾ ಓಕೆ ಇತ್ತೆ ರಡ್ಡೆಕ್ರೆ ಸಿನಿಮಾದ ಡೈರೆಕ್ಷನ್ ಇರು ನಲ್ಲ ಆತ ಸಿನಿಮಾಡು ಸುಮಾರು ಸಿನಿಮಾ ಆಪರ್ಚುನಿಟಿ ಇರು ಬರೋದು ಕೇಂದ್ರ ಬತ್ತನ ಪಂಡ ಕಾಮಿಡಿ ಆಕ್ಟರ್ ಅದು ಓ ಮಾತ ಸಿನಿಮಾ ಉಂಡು ಸದ್ಯಕ್ಕೆ ನನ್ನ ಬರ್ರೆಪ್ಪು ನಾವು ಏನೆಲ್ಲ ಎಕ್ಕಡ ಒಂಜಿ ರಾವು ಕಾಲ ಗುಳಿಗ ಕಾಲ ಅಂದು ಸೂರಜ್ ಬೋಳಾರ್ನ ಆ್ಯಂಡ್ ಇಲ್ಲೊಕ್ಕೇಲು ಸುರೇಶ್ ಬಂದ ಅರ್ನ ಪಿಕ್ಚರ್ ಚಿತ್ರಾಪು ಹಿಡಿದು ಬೊಕ್ಕ ಮಾಜಿ ಮುಖ್ಯಮಂತ್ರಿ ನಮ್ಮ ರಾಜೇಶ್ಪುರಂ ಅವರನ್ನ ಸಿನಿಮಾ ಹಿಡಿದು ಬೊಕ್ಕ ಬರೆಪನಿಗಳ ರಡ್ಡೆಕ್ರೆ ಬೊಕ್ಕ ಇಂಗ್ಲಿಷ್ ಸೂರಜ್ ಶೆಟ್ಟಿನ ಸಿನಿಮಾ ಒಂದಿತ್ತು ಸಿನಿಮಾಲು ಇತ್ತೆ ಸದ್ಯ ಕ್ಯೂಟ್ ಉಲ್ಲ ಒಂದಿತ್ತು ಸಿನಿಮಾ. ಓಕೆ ಈ ಒಂಜಿ ಸಿನಿಮಾಲಡು ಎಂಚಿನ ವಿಭಿನ್ನ ಪಾತ್ರಗಳು ಪಂಡ ಒಂಜೊಂಜಿ ವರ್ಡ್ ಇಡ್ಪಲ್ಲೆ ಒಂಜೊಂಜಿ ಸಿನಿಮಾದ ಇರ್ನ ಒಂಜೊಂಜಿ ಪಾತ್ರಲು ಇಲ್ಲೋ ಕೆಲ್ ಸಿನಿಮಾಡಿ ನಾನು ಪೇಂಟರ್ ಆದುಲ್ಲೆ ಬೊಕ್ಕ ರಾವು ಕಾಲ ಗುಳಿಗ ಕಾಲ ಎಡ್ಡೆ ಕ್ಯಾರೆಕ್ಟರ್ ಏನ ಯಾನೊಂಜಿ ಕುರಿ ಎಡ್ಡೆ ರೋಲ್ ಅಷ್ಟಂತ ಪೆದ್ದ ಪೆದ್ದ ಟೈಪ್ ಯಾನು ಪಂಡ ಕಿಡ್ನಾಪರ್ ಒಂಜಿ ಇರ್ದು ಬೊಕ್ಕ ನೇಟ್ ನಮ್ಮ ಇಂಗ್ಲಿಷ್ ಮೂವಿಡ್ ಐಟ್ ಬೆದ್ದ ಬೆದ್ದ ಪಾತ್ರ ಉಂಟು ಸೊ ಕಾಮಿಡಿಯನ್ ಅದು ಒಟ್ಟಿಗೆ ಒಂಜಿ 3 ಜನ ದೋಸ್ತೆಲ್ಲ ಎಂಕುಲು ಯಾನು ನವೀನನ್ನೇ ರವೀನನ್ನೇ 3 ಜನ ಒಟ್ಟಿಗೆ ಆ್ಯಂಡ್ ರಡ್ಡೆ ಕ್ರೇಡ್ ಒಬ್ವಿಯಸ್ಲಿ ಒಂಜಿ ಮಗೈ ಬೊಕ್ಕ ನೈಂಟಿ ಬಡಿಲ ಮೆಗ್ಗಿ ಸೆಂಚಾದ ಒಂಜಿ ರಿಜಿಡ್ ಕ್ಯಾರೆಕ್ಟರ್ದ ಮಗೆ ಒಂಜಿ ಒಂದು ಇತ್ತು ಕ್ಯಾರೆಕ್ಟರ್ಸ್ ಓಕೆ ಬರ್ರೆಪ್ಪ ಇನಿ ರಡ್ಡೆಕ್ರೆ ಸಿನಿಮಾದ ಬಗ್ಗೆ ಎಂಕಲ್ಡ ಪಾತೆರಿಯರು ನಮ್ಮ ಚಾನಲ್ ಬತ್ತಿತ್ತರ ನಮ್ಮ ಕುಡ್ಲಗ ಎಂಚಾಂಡು ಅನ್ಬೇಡ ನೇರ್ ದುಂಬುಲ ಏನು ಬೈದೆ ನಮ್ಮ ಕುಡ್ಲ ಅನಿರಂಚ ಬರ್ ಸಿನಿಮಾದ ವಿಷಯ ಸಿನಿಮಾ ಬಗ್ಗೆ ಪಾತೆರಿದ್ರು ತುಳು ಸಿನಿಮಾದ ಮಾತೇರಿಲ್ಲ ನಮ್ಮಲು ಕಂತದ್ದು ಪಾತಿರ್ಪವರು ಸೊ ಬಾರಿ ಎಡ್ಡ ವಿಷಯ ಸೊ ಜನಗಳೊಟ್ಟಿಗೆ 1-to-1 ಇಂಟರಾಕ್ಷನ್ ಆಯಲ್ಲ ಕಲಾಪುಂಡು ಸೊ ಮಾತೆರೆಗಳೊಂಜಿ ಪರಿಚಯ ಎಲ್ಲ ಮಾತಾಡಿನ ವಿಷಯ ಎಲ್ಲ ಗೊತ್ತಾಪುಂಡು ಚಿತ್ರನಟರೇನು ಬಾರಿ ಸ್ಕ್ರೀನ್ ತೂದು ಮಾತಾಡಿನ ಲಕ್ಲ ಇಮೇಜ್ ಉಪ್ಪುನಾಗ ಅಕುಲ್ ಪರ್ಸನಲಿ ಎಂಚ ಅನ್ನಲ್ಲ ಗೊತ್ತಾಪುಂಡು ಸೊ ಸ್ಪೆಷಲಿ ಥ್ಯಾಂಕ್ಸ್ ಟು ನಮ್ಮ ಕುಡ್ಲ ಆ್ಯಂಡ್ ಪವಿತ್ರ ಹಿರೇಗಳ ಥ್ಯಾಂಕ್ ಯು ಟಿವಿ ಮಲ್ತನೇಕ್ ಅಂಚನೆ ಇರೆಗ್ಲ ಈ ಒಂಜಿ ಕಾರ್ಯಕ್ರಮ ಬತ್ತದ ಮಸ್ತ್ ಬಿಸಿ ಲರನ್ಕೆಂದ ಈ ಕಾರ್ಯಕ್ರಮ ಬತ್ತದ ಪಾತೆರ್ನಕ್ಕೆ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇರ್ನ ಒಂಜಿ ರಡ್ಡೆಕ್ರೆ ಸಿನಿಮಾ ಆಯ್ನಾತ್ ಬೇಗ ರಿಲೀಸ್ ಆವಡ್ ಎಂಗ್ಲ ಜನಕ್ಲೆ ತಿಕ್ಕಡು ಒಂಜಿ ಎಡ್ಡೆ ಸಿನಿಮಾ ತಿಕ್ಕಡು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಳ್ಳೇರು ಒಂಜಿ ಎಡ್ಡೆ ಸಿನಿಮಾ ಬರು ನಮ್ಮ ತುಳುಟ್ಟೊಂದು ಆ ಸಿನಿಮಾ ರಡ್ಡೆಕ್ರೆ ಆವಡ್ ಆಲ್ ದಿ ಬೆಸ್ಟ್ ಬರಂದುಲ್ಲ ನಿಖಿಲ್ ಥ್ಯಾಂಕ್ ಯು ಮಾತೆರ್ಲ ಸಿನಿಮಾ ತುಲೆ ಸಪೋರ್ಟ್ ಮಾಡ್ಲಿ ನಮ್ಮ ವಿಸ್ಮಯ್ ವಿನಾಯಕರ್ನ ನಿರ್ದೇಶನಡು ರಡ್ಡೆಕ್ರೆ ನಾಟ್ ಫಾರ್ ಸೇಲ್ ಈ ಜಾಗನೇರಗ್ಲ ಕೊರ್ಪುಜರ್ಗೆ ಆಂಡ ಸಿನಿಮಾ ಟಿಕೆಟ್ ದೊಂದ್ರೆ ನಿಖಿಲ್ ರೆಡಿ ಆಲೆ ಸಿನಿಮಾ ಆಯ್ನಾತ್ ಬೇಗ ಥಿಯೇಟರ್ ಬರ್ಪುಂಡು ಸಿನಿಮಾ ಟಿಕೆಟ್ ದೊತ್ತಲ್ಲೆ ಸಿನಿಮಾನ ಥಿಯೇಟರ್ಗೆ ಪೋದು ತೂಲೆ ಪಡ್ಡದು ಇನ್ನಿತ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.